Hello hi ಎಂಚೊಲ್ಲಾರು ಮಾತ ಇನ್ನು ಎಂಕಲ್ನ ತುಲೆ ದಾದ ಫಂಕ್ಷನ್ ಪಂಡ ಎಂಕಲ್ನ 5 ತಲೆಮಾರದ ಫಂಕ್ಷನ್ ಇನಿ ತುಲೆ ಮುಸ್ತು ಫುಲ್ ಜನ ಉಲ್ಲೇರು ಫ್ಯಾಮಿಲಿ ಪೂರ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರು ಅಂಚ ಎಂಕ್ಲನೆ ಫ್ಯಾಮಿಲಿ ಎಂಕ್ಲನೆ ಫ್ಯಾಮಿಲಿ ಮಸ್ತ್ ಮಲ್ಲ ಉಪ್ಪುಂಡು ಅಂಚ ನೀನು ಒಂಜಿ ಸುಜಾತ ಪನ್ಪುನಾರ ಆರ್ನ ಮಗನ 25 ತಾರೀಕಿಗೆ ಇನಿ ಬರ್ತ್ಡೇಗೆ ಮಗನ ವಿವೇಕ್ ಪಂಡದು. ಹ್ಯಾಪಿ ಬರ್ತ್ಡೇ ವಿವೇಕ್, ದೇವರೆಡ್ಡೆ ಮನ್ಪಡು ಇರೆಲ್ಲ. ಅಂಚನೆ ವ್ಯಾನ್ ಪಂಡ ನೆನಪಾಪುಜಿ ಹೊರವರು ಪಂಡ್ ನಿಕಲ್ ಪಂಡದಿಪ್ಪಾರು ಅನ್ನ ಮರತು ಪೋದಿಪ್ಪುನು. ಅಂಚಿನ ಒಂಜಿ ನೆನೆಪುಡು ವಿಶ್ ಮಂತೊಂದುಲ್ಲೆ ಸುಜಾತ ಮೇರ್ರ ಮಗಕ್ಕೆ. ಹ್ಯಾಪಿ ಬರ್ತ್ಡೇ ವಿವೇಕ್. ನನಗೆ ಒಂದು ವಿಶ್ ಮಂತು. ಹುಟ್ಟುಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಅಂಚ ತೂಕ ತೂಲೆ ಮೂಲೊಂಜಿ ನಮ್ಮ ಫಂಕ್ಷನ್ the ಪುರ ಅಂದು ಅವನುಂಡು. ತುಲೆ ಫುಲ್ಲು ಜನ, ಫುಲ್ಲು ತುಲೆ ಫ್ಯಾಮಿಲಿ ಪೂರ ಬೈದೇರು ಫಂಕ್ಷನ್ಗೆ. ಫುಲ್ಲು ದಿಂಡಿ ಮೋಲು ಚಪ್ಪಲಿ ಅಗ್ಗೆಂದುಲ್ಲಾಲು ತುಲೆ ಬೇ ಬರತ್ ಚಾಪರಂದುಲ್ಲೆ. ಶ್ವೇತ ಉಂತೊಂದು ತೆಲ್ತೊಂದುಲ್ಲಾಲು. ಸಂಧ್ಯಾ ಮಗನ್ ಪತ್ತೊಂದು ವನಸು ಕೊರೊಂದುಲ್ಲಾಲು. ಅವು ಬಂಜಿಡಿ ಬಾರುಂಡು. ನೀಲಸಕ್ಕ ವೀಕ್ಷಣೆ ಮಂತೊಂದುಲ್ಲಾಲು ಜನಕ್ಲೇನಿ. ಎಂಗ್ಲ ಅತ್ತಿಗೆ ಉಂತೊಂದು ಒಂದುಲ್ಲೇರು. ಎಂಗ್ಲ ಉಸಕ್ಕ ಟಿವಿಡ್ ಪಾಡ್ದು ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರು ಮಂತೊಂದುಲ್ಲೇರು. ಅಮ್ಮಕ್ಕಲು ಅಮ್ಮಕ್ಕಲು ಒಲ್ಲೇರು. Cooperate dance practice ಆವೊಂದುಂಡು ತೂವಲಿ. ಸರಿತಕ್ಕ ಮುಲ್ಪ ಹಾ ಬತ್ತೆ ಬತ್ತೆ. ಸರಿತಕ್ಕ ಮೂಲು ಮಂತ್ ದೀತನ ಬೆಚ್ಚ ಬೆಚ್ಚ ಚಾನು ಪರೊಂದುಲ್ಲೇರು. ಅರೆಗ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಂತ್ ಮಂತದು ಸಾಕಾಂಡಿಗೆ. ಇತ್ತೆ ಪೋಂಡ ಎನ್ನಲ ಉಂಡು ದೋಲ ನಲಿಕೆ. ಎನ್ನಲ ದೋಲ ನಲಿಕೆ ಉಂಡು. ಎಂಕ್ ಒಂಜೊಂಜಿ ಸ್ಟೆಪ್ ಮಾಡಲ್ದ ಅಲ್ಲ ಗೊತ್ತುಜ್ಜಿ. ಬೊಕ್ಕಲ ಕಲ್ಪಾಂದುಲ್ಲೇರು ಗೊತ್ತುಜ್ಜಿ. ಆನು ಡ್ಯಾನ್ಸ್ ಮನ್ಪೇನೆ ಇಜ್ಜಾನು. ಎಂಕಲ ಬೇರು ಹೈಯೆಸ್ಟ್ ಎಡ್ಡೆ. ಹಾ ಇತ್ತೆ ಮಾತ್ರ ಇತ್ತೆ ಮಾತ್ರ ಚಕ್ಕುಲಿ ಅಗ್ಗಿ ಒಂದುಲ್ಲೇರು. ಹಾ ಏರು ಆಲು ಕೋರಿಯೋಗ್ರಾಫರ್ಗೆ ಹೆಂಗ ಕೋರಿ ಕೋರಿ ಅನ್ನಲಕಂದು. ಹಾ ಪೋಲೆ ಪೋಲೆ. ಇತ್ತೆ ಅಗೇಲ ಅವರಂಡು. ಅಂಚ ಅಗೇಲ್ ಪ್ರಾದೆಂಕ್ಲ ಫಂಕ್ಷನ್ ಸ್ಟೇಜ್ ಮುಲ್ಪ ತೂಲೆ. ಎಂಕ್ಲ ರಾತ್ರಿದ ಫಂಕ್ಷನ್ ಸ್ಟೇಜ್ ಪಾಡ್ದಿನ ತೂಲೆ ತುಲೆ. ರಾತ್ರಿದ ಫಂಕ್ಷನ್ ಇತ್ತೆಂದು ನಮ್ಮ ಮುಲ್ಪ ಅಪ್ಪೆನವಲ್ ಅಪ್ಪೆನವಲ್ ಅಗೇಲ ಒಂದುಂಡು. ಅಂಚ ಅಗೇಲು ಪೂರ ಅದು ಅಗೆಲ್ಲದ ಆದ ಏನಿದು ಒಕ್ಕೆಂಕ್ಲಂದು ಎಂಜಿನ 5 ತಲೆಮಾರಿನ ಫಂಕ್ಷನ್ ನಡಪುನು. ಒಂಜಿ ಸುಲತ ಫಿರೋಂಜಿ ಪತ್ತೊಂದು ಪ್ಯಾನ್. ರಾತ್ರೆಗ್ ಫಂಕ್ಷನ್ ಪೂರ ಒಂದು ಮಂತೊಂದುಲ್ಲ. ಫುಲ್ ಫ್ಯಾಮಿಲಿ ಇಲ್ಲ. ಇಂಗ್ಲ ಮೇಡಮ್ ಕುಳ್ಳುದೇರು ಮೊಬೈಲ್ ಪಾತ್ರ. ನಮ್ಮ ಬೇಲೆ month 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 ಬರ್ತೇನೆ. ಹಾಲು ಮಾತ್ರ ಮುಲ್ಪ ಹಾಲು ಇಲ್ಲದ ಹಾಲು ಇಲ್ಲದ ಹಾಲು ಪನ್ಪುನಿ ಅನ್ ಬೇಲೆ ಮಂತಿಜಿ ಬೇಲೆ ಮಂತಿ. ಅವು ಬೇಲೆ ಮಂತನಾಕಲೆ ತೋಜುನಿ ಎಜ್ಜೇರ ಅಲೆಗ್ ಯಾ ಬತ್ತದ ಮಸ್ತ್ ಬೇಲೆ ಮಂತೆ ಅಲೆಗ್ ತೋಜು ದಾದಂತಾರ. ಇತ್ತೆ ಎನ್ನ ಡ್ಯಾನ್ಸ್ ಡ್ಯಾನ್ಸ್ ಉಂಡಿತ್ತೆ ಪ್ರೋಗ್ರಾಮ್ಗು. ಅಂಚ ಅತ ಸರಿತಾ ಡ್ಯಾನ್ಸ್ಗ್ ಎಂಕಲೆತ್ತೆ ಬಯ್ಯಾಡು ದೋಲ ನಲಿಕೆ. ಇತ್ತ ಬಯ್ಯಾಡು ದೋಲ ನಲಿಕೆಂಡ. ಅವು ಇನಿತ ವೀಡಿಯೋ ಇದ್ದಾವೆ. ಆ ದೋಲ ನಲಿಕೆದ ವೀಡಿಯೋ ಎಲ್ಲೆದೆ? ಆ ಬತ್ತಾರ ಡಿಂಚಾಯಿನಿ ದೋಲ ನಲಿಕೆದ ವೀಡಿಯೋ ಇನಿ ಬರ್ಪುಜಿ ಎಲ್ಲೆದೆಟ್ ಇನಿತ ಒಂದು ಖಾಲಿ. ಯಾನ್ ಮುಕುಲ್ನೆರ್ದು ಪೂರ ಸೋಕು ಎನ್ನನೆ ಡ್ಯಾನ್ಸ್ ಸೋಕು ಆಪುನಿ. ಯಾ ಅಲೆಗ್ ನಂಜ ಅಂತಲೆ ಅನ್ಸ್ರೇಟಿಂಗ್ ಅಂತ ಜುಟ್ಟು. ಎತ್ತೆಂಕಲನ ಫಂಕ್ಷನ್ ತಿದಾಡ್ರೆ ಬರ್ತೀನಿ. ಆಂಡ್ ಮಾಮೂನಾಲ್ ತಿರ್ದು ಬತ್ತ ಸೀದಾ ಏಪ ಪೋತ ಫುಲ್ಲು ಗುಂಪಲ್ಲಿ ಗೋವಿಂದ ಕೈ ಕರ್ನಾಟ ನಾಡಿ ಒಂದು ಬೊಕ ಬೊಕ ಎಂಜ ಗೊತ್ತುಂಡೆ ಡ್ಯಾನ್ಸ್ ಒಂಜಿ ಸುಲತ್ತ. ದಾದ ಡ್ಯಾನ್ಸ್ ಮಂತೀನಿ ಪಂಡ ಡ್ಯಾನ್ಸ್. ಆ, ಡ್ಯಾನ್ಸ್ ಮಂತದು. ಪೊರಟ್ಟಾನೆ ಅವಳು ಉಂಟು. ಅವಳು ಪಚ್ಚೆದಾನೆ, ಪಚ್ಚೆದಾನೆ ಹೌದು. ಅಂಚೆ. ಮಂಜಲ್ದ ಒಂಜಿ ಪಚ್ಚೆದ. ಇತ್ತೆಂಕ್ಲ ಐತಾಯರ ಪೋಪಡೆ. ಡೆಕೋರೇಷನ್. ಆ? ಐದು ನನ್ನ ಎಂಕಲ್ ಎಲ್ಲಂಜಿ ಎಲ್ಲಂಜ ವೀಡಿಯೋಡ ಹೈತ ಅದು ತಿಕ್ಕು ಒಂದಿನಿ ಆಗ್ತದೆ ಎಲ್ಲ ಅಪ್ಲೋಡ್ ಹಾಕೊಂಡು. ಓಕೆ, ಎಲ್ಲಂಜಿದ ವೀಡಿಯೋಡ ಹೈತ ಅದಕ್ಕೆ ತಿಕ್ಕುವ ನಮ್ಮ ಎಂಚ ಪ್ರೋಗ್ರಾಮ್ ಹೈತ ಅದಕ್ಕೆ ತಿಕ್ಕುವ. ಬಾಯ್, ಇನ್ನಿತ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ. Okay, bye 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 bye. ಅಂದಾದೆ ಓಯ್, ಬಾಯ್ ಮನ್ಪುಲೈತೆ ಒಂಚೂರು. ಬಾಯ್ ಬಾಯ್ ಬಾಯ್. ಹಾ. ಡೆಕೋರೇಷನ್.